ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ಡು ಇನಿ ತುಳುವೇರ್ನ ಬದುಕುದೊಟ್ಟುಗು ತಾರದ ಮರ ಪಂಪಿನ ವಿಚಾರವಾದ ಕೆಲವು ವಿಷಯಲೇನು ತೆರೆಯೋನ್ಗ. ತಾರದ ಮುದೆಲ್ಡು ಕುಬೆಮುಟ ಪ್ರತಿ ಒಂಜಿ ಬಾಗಲ ನರಮಾನಿನ ಉಪಯೋಗಗು ಬರ್ಪುಡು. ಅಂಚಾದೆ ತಾರದ ಮರನು ಕಲ್ಪವೃಕ್ಷ ಅಂದು ಪಂಪೆರು. ದುಂಬು ಆಣುವಾರಿಸು ಉಪ್ಪಂದಿನಗಳು ನಾಲು ತಾರದ ತಸಿ ನಡೆಂಡ ಅಕೇರಿದ ಕಾಲಗು ಆಧಾರ ಆಪುನೊಂದು ಪಂಪಿ ನಡೆ ಮುಟ್ಟಲ ತಾರದ ಮರ ನರಮಾನಿ ಬದುಕುನು ಕಾತೊಂದಿತ್ತಿಂಡು. ದೇವರ ಗುಂಡೊಡು ಅಭಿಷೇಕದ ನೀರಾದು ತರಮಿತ್ತು ತಂಪುದ ಚಪ್ಪರ ಆದು ಉಣಸುದ ಕಜಿಪುಗು ಅರೆಪಾದು ಇಲ್ಲ ಮಾಡಗು ಪಕ್ಕ ಸಾದು ನೆತ್ತಿಗು ತಂಪುದ ಎಣ್ಣೆ ಆದು ಮೂಡ ಸೇಮೆದಡ್ಡೆಗು ಪೇರಾದು ಮರಿಯೊಲಗು ತಟ್ಟಿ ಗಿಡ್ಕೆ ಅದು ಮದಿಮೆದ ದಿಬ್ಬನೊಡು ಕಲಸ ಕನ್ನಡಿಗು ಎದುರಾದು ಇಲ್ಲದ ಕಜವು ಅಡಿಪುನ ಮೈಪಾದು ಇಂಚ ಭೂಲೋಕದ ಕಲ್ಪವೃಕ್ಷ ನರಮಾನಿಗು ಕೊರ್ತಿನ ವರ ಒಂಜ ರಡ್ಡ. ಪುಲ್ಯಕಾಂಡದ ಪೊರ್ತುಡು ಮೂಜಿಕೋಟಿ ದೇವತೆಲು ತಾರದ ಮರತ ತುದಿಟ್ಟು ನೆಲೆ ಆದಿಪ್ಪುಯರ್ಗೆ ಅಂಚಾದು ಲಕಿ ಕೂಡ್ಲೆ ತಾರದ ಕುಬೆತು ಓಡು ಪಂಪಿನ ನಂಬಿಕೆ ಉಂಡು. ಉದ್ದ ಪಂಡ ತಾರದ ಮರತ ಲೆಕ್ಕ ಪಂಪಿನ ಪಾತೆರ ವಾಡಿಕೆದ ಹೆಚ್ಚಾದು ಎತ್ತರಗು ಸರ್ತ ಬುಲೆವುನ ತಾರದ ಮರ ಬೇತೆ ಮರತ ಗೆಲ್ಲು ಅಡ್ಡ ಬತ್ತಿಂಡ ತಾಂಟು ಮೋಂಟಾದು ಇಲ್ಲದ ಮಾಡುಗೆ ದಂಗದ ಬರ್ಪಿನವುಲ ಉಂಡು. ತಾರ ಇಲ್ಲದ ಬರೀಟೆ ಮಾಡಿದ ಮಿತ್ತೇ ಇತ್ತಿಂಡಲ ಮನುಷ್ಯ ಜೀವಗೂ ತೊಂದರೆ ಕೊರ್ತಿನ ಕತೆ ಬಾರಿ ಕಮ್ಮಿ. ಮಸ್ತ್ ಪುಣ್ಯ ಮಲ್ತಿನಗಲು ಮಾತ್ರ ತಾರಾಯಿ ಬೂರ್ದು ಸೈಪಿನಿಗೆ ಪಂಪಿನ ಪಾತೆರ ವಾಡಿಕೆಡುಂಡು. ತಾರೆಗು ತೆಡಿಲ್ನು ತನ್ನತ್ತ ಒಯ್ತೊನ್ನ ಶಕ್ತಿ ಉಂಡು. ಅಂಚಾದೆ ನಮ್ಮ ಹಿರಿಯಕಲು ಮರಿಯಾಲದ ತೆಡಿಲಿಡು ನಮ್ಮನು ನಮ್ಮ ಇಲ್ಲನು ಕಾಪೆರೆ ಬೋಡಾದು ಜಾಲ ಬರಿಟೆ ತಾರದ ತಸಿ ನಡೊಂದುತ್ತಿನ ದನ್ನ. ತಾರದ ಮರಕು ಸಂಬಂಧಪಟ್ಟಿ ಲೆಕ್ಕ ಕೆಲವು ಪೊರ್ಲುದ ತುಳು ಶಬ್ದಲೇನು ಇತ್ತಕೇನುಗ. ಬೊಂಡ, ಬೊಂಬದೊಟ್ಟೆ, ಕರ್ಕು, ಬೊಂಡದ ಬಾವೆ, ತೆಂಡೆಲು, ತಾರದ ಪೂಂಬಾಲೆ, ಕುಬೆ, ಪಾಂದೋಲು, ಕೊತ್ತಲಿಂಗೆ, ಕೊದುಂಬು, ಕೊಂಬು, ಚಪ್ಪರ್ಗೆ, ಸಿರ್ಕೆ, ಕೊರ್ದು, ಮೈಪು, ಮಡಲು, ತಿರಿ, ಚೌರಿ, ಕೀಲೆ, ಗೋಂಟು ತಾರಾಯಿ, ಬನ್ನಂಗಾಯಿ, ತಿಪ್ಪಿ, ಚೊಪ್ಪು, ಆಣ್ತಿಪ್ಪಿ, ಪೊನ್ತಿಪ್ಪಿ, ಚೊಪ್ಪುದ ಕೂರು, ಮುಗಡೆ, ತಾರದ ಒಲಿ, ಮಂಡ ಕೊತ್ತಲ್ಗೆ, ತಾರದ ಮುಂಗೆ, ತಾರ ಮಿತ್ತರೆಗು ಗಲಸುನ ತಲೆ. ತಾರದ ಮರ ಬೊಕ್ಕ ತಾರಾಯ್ದ ಬಗೆಟ್ ನಮ್ಮ ತುಳು ಬದುಕುಡು ಇತ್ತಿನ ನಂಬಿಕೆಲೇನು ಇತ್ತೆ ತೆರೀಗ. ದರ್ತಿ ತಾರಾಯ್ದ ಗಡಿನು ಮರಂಕೆನೆದಿ ಬೆರೆಬಲ್ಲಿ ತಾರಾಯಿ ಕೊಯ್ಯನಗ ಗೆನ್ಪೆರೆ ಬಲ್ಲಿ ಅಂಚ ಗೆಂತಂಡ ತಾರಾಯಿ ಕೊಯ್ಪಿನ ಎಲ್ಲ ತಾರಾಯ್ದ ಲೆಕ್ಕೊಗು ಬೂರುವೆ ಪಂಪಿನ ನಂಬಿಕೆ. ಮೂಜಿ ಅಪ್ಪೆನ ಜೋಕುಲು ಒಂಜೇ ತಾರಾಯ್ದ ನೀರನ್ನು ಪರಿಯರೆ ಬಲ್ಲಿ ಅಂಚೆನೆ ತಾರದ ಮರನು ಕಡ್ಪೆರೆ ಬಲ್ಲಿಂದು ಪಂಪಿನ ನಂಬಿಕೆಲ ತುಳುವೆರಡ ಉಂಡು. ತಾರದ ಮುದೆಲ್ಗು ಮಡುದಿ ಎರಡ ಕುಟುಂಬ ಕುಲನಾಶ ಮಲ್ತಿ ಪಾಪ ಬರ್ಪುಡು ಪಂಪಿನ ನಂಬಲಿಗೆ ನಮ್ಮ ಹಿರಿಯರ್ನ. ಅಂಚಲ ಕಡ್ಪೊಡೇ ಪಂಪಿನ ಪ್ರಸಂಗ ಬತ್ತಿಂಡ ಕಡ್ಪೊಡ್ದುಂಬು ಆ ಮರತ ಬೊಂಡನು ದೇವಸ್ಥಾನಗೂ ತಪ್ಪು ಕಾಣಿಕೆ ಕೊರ್ದು ದೇವೆರಡ ಅಪ್ಪಣೆ ನುಡಿಕೆ ಎಂದು ಬೊಕ್ಕ ಕಟ್ಟೊಂದಿತ್ತೆ. ಅಷ್ಟೇ ಮಿಡು ಪಾಸ ಕೊಲ್ಲಿನಗಲು ತಿಂಗೊಲ್ದ ಬೊಲ್ಪು ತೂದು ತಾರದ ತಸಿ ನಡಂಡ ಪಾಸದ ಪೂರ್ಣ ಫಲ ತಿಕ್ಕೊಂಡು ಪಂಪಿನ ನಂಬಿಕೆ ಉಂಡು. ದುಂಬು ಭೂತ ತಂಬಿಲ ಮದಿಮೆ ತಮ್ಮನ ಪಂಡದು ಇಲ್ಲಡೆ ಲೇಸು ಮಲ್ಪನಗ ಕುಟುಂಬದಗಲೇ ಒಟ್ಟು ಸೇರ್ತು ಅಟಿಲು ಮಲ್ಪುನ ಆ ಬೆದ್ದುಡು ತಾರಾಯ್ದ ಗಡಿಟೆ ಮಸ್ಕಿರಿ ಗಮ್ಮತದ ಪಾತೆರಲು ಸುರುವಾಪುಡು. ದರ್ತಿ ತಾರಾಯ್ದ ಗಡಿಟು ಪೊಣ್ಣಗಡಿ ಮಲ್ಲೆಂಡ ನಿನ್ನ ಗುರ್ಕಾರ್ದಿ ನಿನರ್ದು ಮಲ್ಲೆನ ಪಂಡದು ಮಕ್ಕರ್ ಮಲ್ಪನವು ಆಂಜೌಲ್ನ ಕೂಟದ ಪಾತೆರ ಅಂಡ ಇಂಚಿಡ್ದು ಪೊಂಜೋಲು ದರ್ತಿ ತಾರಾಯ್ಡು ಆಣಗಡಿ ಮಲ್ಲೆಂಡ ಮಿಕ್ಕು ಆಣ ಸಂತತಿಯೇ ಜಾಸ್ತಿ ಪಂಪಿನ ಪಾತೆರಲು ತುಳುವೆರ್ನ ಕೂಡು ಕಟ್ಟದ ಪೊರ್ಲು ಬದುಕುನು ನಂಕು ತೆರಿಪೌಡು. ಕಿದಿಟುತ್ತಿ ಕೈಕಂಜಿಲೆಗು ತಾರಾಯಿನ ತೊರತದು ಸಂಕ್ರಾಂತಿ ದಾನಿ ಬೆರ್ಮೆರೆಗು ಪರಂತಾರಾಯಿ ಮಲ್ತೊಂದು ಬರ್ಪಿನ ಕ್ರಮನು ತುಳುವೆರು ಇನಿಕಲ ಮದತುತ್ತಿರು. ಮದಿಮದ ದೊಂಪೊಡು ಮೂರ್ತ ಸೇಸೆರ್ದು ದುಂಬು ಮಡ್ಡೆಲೆರು ಬತ್ತದು ತಾರಾಯಿ ಕಟ್ಟದು ದೊಂಪೊಗು ಕೊಡಿಯೇರಾದು ಪೋಪಿನ ಕ್ರಮ ಬಾರಿ ಪಿರಾಕದ. ಮದಿಮೆದಾನಿ ಬರ್ಸ ಬತ್ತಿಂಡ ಮದಿಮಾಲು ತಾರಾಯಿ ಪಿರೆಯೋನಗ ಸರಿ ತಾರಾಯಿ ತಿಂತೊಲ ದಾನ್ನ ಪಂಡದು ಮಕ್ಕರು ಮಲ್ಪನವೇನು ನಿಗಲು ಕೇಂದುಪ್ಪರು. ಕೋಲ ನೇಮದಲ್ಪ ದೈವ ತಾರಾಯಿ ಪಾಡ್ದು ಶಕುನ ಪಂಪಿನ ಕ್ರಮ ಕೆಲವು ಕಡೆಟುಂಡು.
ತಾರಾಯಿ ಮೂಡಾಯಿಗು ಮೋಣೆ ಪಾಡುಂಡ ಪಣ್ಣಿನ ನಡಪುಡು ಜತ್ತಿ ಕಾರ್ಯಗೂ ಜಯ ತಿಕ್ಕುಡು ಪಂಪಿನ ನಂಬಿಕೆ ಉಂಡು. ಅಂಚನೆ ಅಜಕಾಯ್ದ ಕಲ್ಲುಗು ತಾರಾಯಿ ಹಾಕನಗ ಮಲ್ಲಗಡಿ ಮರಂಕನೆ ಬೂರುಂಡ ಅವು ಎಡ್ಡ ಲಕ್ಷಣ ಪಂಪಿನ ನಂಬಿಕೆ ಭಕ್ತೇರ್ನ. ತಾರಾಯಿದ ಬೊಡ್ಡು ತಿನ್ಪಿನ ಕುರುವಾಯಿನ ತೊಳುವೆರು ತೂಯಿನಲ್ಪ ಊಂದುದು ಕೆರೊದುತ್ತೇರು. ಒಂಜಿ ಕುರುವಾಯಿನ ಕೆರಂಡ ಒಂಜಿ ತಾರ ನಡಿನ ಫಲ ಉಂಡು ಪಂಡದು ನಮ್ಮ ಹಿರಿಯಕಲು ಪಣೊದುತ್ತೇರು. ಬಾಲೆ ತೊಟ್ಟಿಲ್ಗು ಪಾಡಿನಗ ಸುರೂಕು ತಾರಾಯಿನ ತೊಟ್ಟಿಲ್ಡು ದೀಪಿನ ಕ್ರಮೋಟೆ ಗೊತ್ತಾಪುಡು ತಾರಾಯಿ ನರಮಾನಿ ಪುಟಿನೇರ್ ದಿಂಚಿ ಒಟ್ಟುಗೇ ಬತ್ತದು ಕಾಪುನ ಒಡನಾಡಿ ಪಂಡುದು. ಎಲ್ಯ ಉಪ್ಪನಗ ತಾರದ ಒಲಿಟು ಚೆಂಡೆಲ್ಡು ಏತ್ ಗೊಬ್ಬುಲೆನು ಗೊಪ್ಪೊಂದು ತಾತೆ ಆ ಕನ್ನಡಕದ ಗತ್ತುದಾನೆ ವಾಚಿ ಉಂಗಿಲದ ಆ ಪೊರ್ಲುದಾನೆ ಕೇರೆ ಬಲಿಪಾವ್ನ ಆ ಮರ್ಲುದಾನೆ ಪೀಂಪುರಿ ಚೆಂಡೆಲ್ದ ಕಿಟಿಕಿಟಿದ ಕಿರಕಿರಿದಾನೆ ಗಿರಿಗಿಟ್ಟು ತಿರ್ಗ ಒಂದು ಬಲಿತೊಂದು ಬೂರೊಂದು ತಿನ ಆ ನೆನ್ಪುಲುದಾನೆ. ತುಳುವೆರು ದೈವಾರಾಧನೆಡು ಬೊಂಡ ತಿರಿಕು ಮಲ್ಲ ಮಾನಾದಿಗೆ ಕೊಡ್ತೇರು. ಮಣ್ಣ ಬಿಸಲೆಡು ಬೇಯ್ತಿನ ಕಟ್ಟದ ಕೋರಿನು ತಾರಾಯ್ದ ಚಿಪ್ಪಿಡು ಪಾಡ್ದು ಉಪ್ಪಚಪ್ಪೆ ತೂಪಿನ ರುಚಿನು ತುಳುವೆರು ಯಾಪಲ ಮದಪೆರೆ ಸಾಧ್ಯ. ಕಡಿಪಿ ಕಲ್ಲುದ ಅರೆಪುನು ಶಬ್ದದಂತೆ ದೆತ್ತೊಂದುತ್ತಿನ ಆ ತಿಪ್ಪಿ ಗುವೆಲ್ದ ಕಟ್ಟೆಡು ನೀರ ಪೆದಂಗರುಡು ನೀಂದೊಂದುತ್ತಿನ ಆ ಬೊಂಕ ತಿಪ್ಪಿ ತುಳು ಬದುಕದ ಕತೆನು ಪಂಪುಡು. ಸಸಿಯಾದು ಕೊಡ್ಡಿದು ಸಯ್ಯನ ಮುಟಲ ನರಮಾನಿಗು ಉಪಯೋಗ ಆಪಿನ ತಾರದ ಮರಡ್ದು ನರಮಾನಿ ಬದುಕದ ತತ್ವನು ಅರಿಯೋನೋಡು. 4 ಜನಕ್ಕೂ ಉಪಕಾರಿ ಆದು ಬದುಕುನ ಏತೆ ಕಷ್ಟ ಬತ್ತಂಡಲ ಕಷ್ಟಗೂ ತಿಗಲೆ ಕೊರ್ದು ಬದುಕದು ಗೆಂತುನ ಪಾಟನು ನಮ್ಮ ತಾರದ ಮರಟು ಕಲ್ಪೊಲಿ. ಪ್ರಕೃತಿ ಆರಾಧಕೆರು ಆಯ್ನ ತುಳುವೆರ್ನ ನಂಬಿಕೆಲೆನು ಯಾಪಲ ಸಸರ ಮಲ್ಪಡೆ. ನಮ್ಮ ಹಿರಿಯರ್ನ ಪ್ರತಿಯೊಂಜಿ ನಂಬಲಿಕೆದ ಪಿರವುಡ್ಲ ಪ್ರಕೃತಿನ ಒರಿತೊಂದು ಬರಡೂ ಪಂಟಿನ ಒಂಜಿ ಸತ್ಯ ಉಂಡು. ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಇನಿತ ಹೆಗ್ಗೆ ನಿಗಲಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಭಿಪ್ರಾಯಲೆನು ಕಮೆಂಟ್ ತೆರಿಪಾಲೆ ಸೊಲ್ಮೆಲು ಬಂದುಲೆ.